ಒಂಜಿ ಊರುಡು ಒಂಜಿ ಮಲ್ಲ ಪರಾ ಇಲ್ಲಿತ್ತಂಡು. ಆ ಇಲ್ಲಡು ಒಂಜಿ ಪೊನ್ನು ಗೊಂಗೆ ಇತ್ತಂಡು. ಆ ಗೊಂಗೆ ಏರೆನ್ಲ ಆ ಇಲ್ಲಡೆ ಬರಿಯರೆ ಬಿಡೊಂದಿತ್ತಿಜಿ. ಅಡೆ ಬತ್ತಿನಕ್ಲೇನು ಆ ಗೊಂಗೆ ಪೋಡಿಗೆ ಕಟ್ಟಾದ ಗಿಡ ತಂದಿತ್ತಂಡು. ಅಡೆ ಏರ್ಲ ಬರೊಂದಿತ್ತಿಜೇರು. ಒಂಜಿ ದಿನ ಆ ಇಲ್ಲದ ಕೈತಲ್ದ ಸಾದಿಡ್ ಒಂಜಿ ಊರ್ದ ಮಾಸ್ಟರ್ ಪೋವಂದುಪ್ಪೇರು. ಆ ಮಾಸ್ಟ್ನ ಪೊರ್ಲು ತೂದು ಆ ಗೊಂಗಗ್ ಮದ್ಮೆ ಆವಡು ಪನ್ಪಿನ ಆಸೆ ಆಪುಂಡು. ಭಾರಿ ಪೊರ್ಲುದ ಜವನೆ ಇಂಬೇನು ತೂನಗ ಎಂಕ್ ಮದ್ಮೆ ಆಪಿನ ಮನಸ್ಸು ಬರ್ಪುಂಡು. ಎಂಕ್ ರೂಪ ಬದಲಾವಣೆ ಮನ್ಪುನ ಶಕ್ತಿ ಗೊತ್ತುಂಡು. ಯಾನ್ ಪೊರ್ಲುದ ಪೊನ್ನಾದು ಆಯನ ಎದುರು ಪೋಪೆ. ಪೊರ್ಲುದ ಪೊನ್ನನ ರೂಪಗ್ ಬದಲಾದ ಆ ಗೊಂಗೆ ಮಾಸ್ನ ಎದುರು ಪೋಪುಂಡು. ಏರು ಈರು ಈತ ರಾತ್ರಿ ದೂರ ಪೋವಂದುಲ್ಲಾರು. ಯಾನು ಉಲೂರುದ ಮಾಸ್ಟರ್ ಇನಿ ಬತ್ತೀನಿ. ಬಸ್ಸಟ್ ಬನ್ನಾಗ ಬಸ್ಸ ಟಯರ್ ಪಂಚರ್ ಆಂಡ್ ಅವು ರಿಪೇರಿ ಆನಾಗ ಲೇಟ್ ಆಪುಂಡಿಗೆ ಅಂಚ ನಡತೊಂದು ಪೋಕಂದ್ ಕಾಡು ಸಾದಿ ಬತ್ತೆ. ಓಹೋ ಅಂಚನ ವಿಷಯ. ಈರು ಏರು ಈ ಕತ್ತಲೆಗ್ ಈರು ದೂರ ಪೋವಂದುಲ್ಲಾರು ಒರ್ತಿಯೇ. ಯಾನ ಎನ್ನ ಪುದರ ಮೋಹಿನಿ ಪಂದ್. ಯಾನು ಮುಲ್ಪನೆ ಕೈತಲಿ ಇಲ್ಲದಾಳು. ಅಜ್ಜಿಲ್ಲಡೆ ಪೋದು ಪಿರ ಬನ್ನಗ ಮಸ್ತ್ ಪೊರ್ತಾಂಡು. ಅಂಚ ಈರು ತೋಜಿಯರ್ ಎರಡ ಪಾತಿರ್ಗಾ ಪಂದ್ ಈ ಸಾದಿಡು ಬತ್ತೆ. ಓ ಅಂಚ ವಿಷಯ ಅಪಂಡ ಬಲೆ 2 ಜನ ಪಾತಿರಂದು ಒಟ್ಟಿಗೆ ಪೋಕ. ಹಾ ಬಲೆ ಪೊಯ್ ಪೊಯ್. ಊರುಡು ಈರು ಒಲ್ಪ ಉಪ್ಪುನು ಈರು ದಾದಮಂತೊಂದುಲ್ಲರು ಈರಿನ ಪೊಪ್ಪ ಅಮ್ಮ ಏರು. ಯಾನು ಒರ್ತಿಯೇಪ್ಪುನು ಇಂಕ್ ಪಂದ್ ಪನ್ಪಿನಕುಲು ಏರ್ಲ ಇಜ್ಜೇರು. ಓ ಅಂದೆ ಇರಗ ಬೇಜಾರಾಂಡ ಮಾಪ್ ಮನ್ಪುಲೆ. ಅಂಚಪುರ ದಾಲ ಇಜ್ಜಿ ಇರ್ನಿಲ್ಲಡೆ ಈರು ಏರ್ ಪುರೊಪ್ಪುನು. ಎನ್ನ ಇಲ್ಲಡು ಅಮ್ಮ ಬೊಕ ಪಪ್ಪ ಬೊಕ ಮೆಗ್ದಿ ಉಪ್ಪುನು. ಅಂದೆ ಆವಾವ್ ಪೊಯ್. ಮೊನ್ನ ಪಾತೆರ ಮಾತ ತೂನಗ ದಾದನಾ ಒಂಜಿ ಡೌಟ್ ಬರ್ಪುಂಡು. ಮೊಲೆಡ ಆಯ್ನಾತ್ ಜಾಗೃತಿ ಡುಪ್ಪೊಡು. ಇಂಚ ನಡತಂದು ಪೋನಗ ಒಂಜಿ ತೋಡು ಕಡಪೆರೆ ತಿಕ್ಕೊಂಡು. ಇಂಚ ತುದೆ ಕಡಪುನಗ ಆ ಗೊಂಗದ ನಿಜ ರೂಪನ ಆಯೆ ನೀರಿಡು ತೂಪೆ. ಆಂಡ ಪೋಡಿಗೆನು ತೋಜಾವಂದ ಆ ಗೊಂಗದ ಪಿರವುಡೆಯೇ ಪೋಪೆ. ಒಂದು ಕಾಡುಡು ಮಸ್ತು ಗೊಂಗನಕುಲುಪ್ಪೇರು ಈರು ಪೋಡೆಚ್ಚಿ ಅವೇ. ಪೋಡಿಗೆನ ಇಂಕ್ ಗೊಂಗನ ಪುರ ಪೋಡಿಗೆಜ್ಜಿ ಇರೆಗೆ ಪೋಡಿಗೆ ಆಪುಂಡ. ಎಂಕ್ ಪೋಡಿಗೆನ ಯಾನ ಗೊಂಗಗು ಪುರ ಪೋಡಿನಾಯತ್ತು. ಎನ್ನ ಅಜ್ಜೇರು ಪಿಜ್ಜೇರು ಇಂಚಿನ ಏತೋ ಗೊಂಗನಕುಲೇನು ವಶ ಮಂತದು ಐಕನ್ನ ಹಾಂಕರ ಚರ್ಬಿನು ಇರಿಪಾದಿನಕುಲು. ಎನ್ನ ಅಮ್ಮೇರ್ನ ಪುದರ್ಕೆಂಡ ಏತೋ ಮಲಮಲ್ಲ ಗೊಂಗನಕುಲೆ ಕುಂಬರುವ. ಎನ್ನ ಅಮ್ಮೇರಿಡ ಗೊಂಗನು ಪತ್ತುನ ಮಂತ್ರ ವಿದ್ರೆ ತಂತ್ರನು ಪುರ ಯಾನು ಕಲ್ತೊಂದೆ. ಇಂಬೇನು ಮದ್ಮೆ ಆಪಿನ ನನ ಕನಟೆನ ಪಂದ್. ಇಂಬೆಗೇನನು ವಶ ಮಂತನ ಯಾನು ದಾದ ಮಲ್ಪುನು. ಇಂಬೆಗ ಪೋಡಿಗೆ ಕಟ್ಟದು ಈ ಊರ್ದೇ ಗಿಡ ಪೊಡು ಇಜಿನ ಮಸ್ತ್ ಕಷ್ಟ ಉಂಡು. ಮಾಸ್ಟರ್ನ ಪಾತ್ರಕ್ಕೇಂದು ಆ ಗೊಂಗೆ ತನ್ನ ವಿಕಾರ ರೂಪನು ತೋಜಾ ಉಂಡು. ಯಾನನು ಪತ್ತುನ ಸಾಹಸ ಈ ಮಲ್ಪಚ್ಚಿ ಇತ್ತೇನೆ ಈ ನಿನ್ನ ಇಲ್ಲಡೆ ಪೋಲ ಇಜ್ಜಿಂದ ಇತ್ತೇನೆ ನಿನ್ನ ಯಾನ ಕೆರ್ತೆ. ಯಾನು ನಿನ್ನ ನಿಜ ರೂಪನು ನೆರ್ದು ದುಂಬೆ ತೂತೆ. ಯಾನು ನೀನನ್ನು ಬಂದಿ ಮಲ್ತದು ಎನ್ನ ಗುಲಾಮ ಲೆಕ್ಕ ಮಂತದೀಪೆ. ಇತ್ತೆ ತುಲ ನೀನಾನು ಒಂದು ಕುಪ್ಪಿದೊಲೈ ಪಾಡ್ದು ಬಂದಿ ಮಲ್ಪುವೆ. ಒಂದು ಮಾಸ್ಟರನು ತೂನಗ ಮಲ್ಲ ಮಂತ್ರವಾದಿ ಲೆಕ್ಕ ತೋಜುವೆ. ಇಂಬೆಡೆ ತಾಂಟುನ ಬರ್ಚಿ ತೋಜುಂಡು ಯಾನೇ ಮುಲ್ಪಡ್ದು ಪಾರುವೆ. ಒಬ್ಬ ಯಾನು ಬಚಾವಾಯ ಯಾನು ಮೀನಿ ಪೋರ್ದುಂಡ ಏನನ ಅವು ಗೊಂಗ ಕೆರ್ತು ನನ ಬೇಗ ಇಲ್ಲಡೆ ಪೋವಡು. ಇನ್ನಿಡ್ದು ಬೊಕ್ಕ ನನ್ನ ರಾತ್ರೆ ಯಾನು ಏಪಲ ಪಿದೈ ಪೋಪುಜಿ.
ಮಾಸ್ಟರ್ ಮಲ್ಲ ಉಪಾಯ ಮಂತದ ಆಯ್ಗ ಬತ್ತಿನ ಕಷ್ಟರ್ದು ಬಚಾವಾಪೆ. ನಿಕ್ಕೆಗ ಎಂಕನ ಒಂದು ಕತೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಎಂಕೆಗೆ ಇಂಚನೆ ಸಪೋರ್ಟ್ ಮಾಡ್ತಾರೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಜೈ ತುಳುನಾಡು.